ಇದನ್ನ ಎಂಕ್ಲು ಅಕ್ಕನಾಡೆ ಬರ್ಬಾರ ಮೇಕಪ್ಪ ಏರಿಗೆ ಹಾಲೆಗ ನಿಕ್ಕಿಜ್ಜ ನಾಂಡ ಕಬಾಬ ఓ తవా కబాబ్ డ్రై తిరుతు కదా సీదా ಇಜ್ಜಂಡ ಪೂರ ಬರಿದ್ದು ಹ್ಯಾಪಿ ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್ ಕುಂಬ್ರ ಲಾಕ್ಸ್ಗೆ ಸ್ವಾಗತ ಇನಿ ಎಂಕ್ಲು ಅಕ್ಕನ ಬಾಳೆತ ಬರ್ತಡೇ ಉಂಟು ಸೊ ಬರ್ತಡೇ ಗಡಿ ಬೀಟೆ ಬೀದಂದಲ್ಲ ಅಲ್ದ ಇಲ್ಲ ಅಲ್ದಾಗ ಮಾತು ಬಿದ್ದಾಡ್ತೀರಿ ಹಾಯ್ ಮಂಪ್ಲಿ ಮತ್ತೆ ಹಾಂ ಅಪ್ಪುಟ ಹಾಯ್ ಲಾಂಗ್ ಟೈಮ್ ಫ್ಯಾಮಿಲಿ ವ್ಲಾಗ್ ಕೂಡ ಸ್ಟಾರ್ಟ್ ಮಾಡ್ದಲ್ಲ ಅಕ್ಕನ ಬಾಲ್ಯದ ಬರ್ತ್ಡೇ ಅಂಚ ಇನಿ ಅಲ್ಪದ ಸೆಲೆಬ್ರೇಷನ್ ಒಂಜಿ ಎಲ್ಲಿಯ ವ್ಲಾಗ್ ಮಾಡ್ಬೇಕು ಅಂದ್ರೆ 1.25 ಗಂಟೆ ಜರ್ನಿ ಉಂಟು ಸಾಧಾರಣ ಐತೆ ಕುಂಬ್ರಾಟಿ ಇಲ್ಲ ಬರ್ತಾನ ಪಿದಾರ್ದು ಅಡೆಗೆ ಎತ್ತಿದ ಅಲ್ಪದ ಸೆಲೆಬ್ರೇಷನ್ ಸ್ಟಾರ್ಟ್ ಆಗುತ್ತೆ ಕರೆಕ್ಟ್ ಸೆಲೆಬ್ರೇಷನ್ ಆಗುವಂತ ಹೋಜನು ಅಂಚ ಐತೆ ಅಂಕ್ಲು ಬೇಗ ಎಲ್ಲ ಓಡಿತ್ತು ಚೂರು ಲೇಟ್ ಅನ್ ಪಿದಾಡ್ನಾಗ ಈ ಜೋಕ್ಲು ಪೂರ ಪಿದಾಡ್ಕೊಂಡು 5 ಅಂಚ ಚೂರು ಲೇಟ್ ಆಯ್ತು ಬೇಗ ಪಿದಾಡಿ ಅಪ್ಪು ಗುಟ್ಟಲ್ಲ ಅಂಚ ಐತೆ ನಾನು ಐತೆ ಬರ್ತು ಸೀದಾ ಪಾಪ ದೂರ ಪೂಪುನಿ ಮಾಮಿನಾಡೆ ദൂരപ്പോ അക്കൊന ഇല്ലാകെ മാബി പെട്രോൾ ഓടുന്നില്ല അല്ലേ അവി ಇದನ್ನ ಎಂಕ್ಲು ಅಕ್ಕನಾಡೆ ಬರ್ಬಾರ ಇದೋಲೆ ರಜನಾ ಸ್ವಲ್ಪ ದೇವಸ್ಥಾನದ ಸರಿ ಓಕೆ ಬಾಯ್ ಎಸ್ ಪೆಟ್ರೋಲ್ ವಾರ್ತಿದ್ದೆ ಅವನು ಪರಿಸಿದ ಬಿದ್ದಳು ಅಕ್ಕನ ಗಾಡಿ ಮುಲ್ಪನೆ ಉಂಟು ಸೊ ಆಯ್ತು ಮುಲ್ಪರ್ದು ಸೀದಾ ಅಕ್ಕನ ಇಲ್ಲ ಗಂಚೆ ಬೋಡು ಅವು ಅಕ್ಕನ ಇಲ್ಲ ಮತ್ತೆ ಸೀದಾ ಬರ್ತಡೇ ಈವೆಂಟಿಗೆ ಹೋಗೋದಲ್ಲ ಇತ್ತು ಬ್ಯಾಗ್ ಪೂರ ಕಾರ್ನ ಅಲ್ಪ ಪಾರ್ಕಿಂಗ್ ಮಾಡ್ತಂದು ಮತ್ತೆ ಹೋದು ಪೂರ ಪಾತಿರ್ಬೇಕ ಓಕೆ ಹಾಂ ಅಕ್ಕನಾಗ್ಲು ಕುಕ್ಕಿ ಎತ್ತಲ ಆತು ಈ ಸಲ ಕುಕ್ ಆವನಲ್ಲಿ ಪೂರ ಆತು ಮಾಮನಗಳು ರೆಡಿ ಇರಲಿಲ್ಲ ಅಕ್ಕಗ ಅಜ್ಜಿ ತಿಕ್ಕೇಟಿ ಬಾರಿ ವಿಷಯ ಅನ್ನ ಬೇಕಾ ಎಂಚಲ್ಲ ಈಡೇ ಹತ್ತಿಕನ ಓ ಆಮೇಲೆ ಪ್ರಿಪರೇಷನ್ ರೆಡಿ ಅವನುಂಡು ಬರ್ಡೇಗೆ ಹಾಯ್ ಮುಗ ಇನಿ ಪ್ರಿಪರೇಷನ್ ಇಲ್ಲ ಫುಲ್ ಡೆಕೋರೇಷನ್ ಅಂದ ಏರಪ್ಪ ಏರು ಅಜ್ಜ ಒಂಜಿ ರಾತ್ರಿನ ಇಡೀ ವೇಲುಂಡ ಈಗ ತೀರಾತ್ರ ಸುಲಭ ವೇಲುಂಡ ಐತೆ ಈಗ ಗಾಳಿ ಇಟ್ಟು ಬರ ವಾಡ್ನಿ ವೇಲು ಬಾಯಿಡೇನಾ ಪಂಪ ಒಂದು ಇಲ್ಲ ಗುಂತಾಯಿನ ಬರ ಜಾಲಿ ಉಂಟು ಅಲ್ಲಿ ಹಾಯ್ ಮಂಪ್ಲೆ ಪ್ರಣನ್ ಬಾರಿ ಮಿಸ್ ಮಾಡ್ತೊಂಡಾರ ಹೌದಾ ಅಲ್ಲೇ ಗೊತ್ತು ಜಿ ಮುಗ್ಲು ಬತ್ತನ ಅದಾನೆ ಬರ್ಡೇ ಬಾಯ್ ಜತ್ತಿದೇನಾ ಜತ್ತಿದಿತ್ತೆ ಲಕ್ಕ ಓಡತ್ತೆ ಅಂಚ ನಾನು ಪೂರ ಬರಡತ್ತೆ ಮಾತ ಬತ್ತ ಬುಕ್ಕ ಈವೆಂಟ್ ಸ್ಟಾರ್ಟ್ ಆಪುಂಡು ಡೆಕೋರೇಷನ್ ಪೂರ ಆವನು ಅಂಚ ನಾನಂತ ಪೂರ ಬತ್ತಿ ಬುಕ್ಕ ನಮ್ಮ ಓನ್ ಅಲ್ಪ ಉಂಡಪ್ಪ ಮೂಲ್ತಲೆ ಅಲ್ಲ ಗುಡ್ ಗರ್ಲ್ ಸಾನಿ ಗುಡ್ ಗರ್ಲ್ ಅಲ್ಲಿ ಇಂದೆಂಜಪ್ಪು ಮೇಕಪ್ಪ ಏರಿಗೆ ಹಾಲೆಗ ನಿಕ್ಕಿಜ್ಜ ನಾಂಡ ಲಿಪ್ಸ್ಟಿಕ್ ಪೂರ ಬರ್ದನ ಅಕ್ಕುಗೆ ಇಜ್ಜದಲ್ಲ ಓ ಒಂದು ಇಲ್ಲ ಅಜ್ಜಿಲ ಬೋದತ್ತಾನ ಗಮ್ಮತ್ತ ದಾದ ಬರ ಗಮ್ಮತ್ ಇತ್ತಾನೆ ಜೋಕ್ಲಿ ರಜೆಟ್ ಜಾಲಿ ಯಾಪ ಬರ್ತನೆ ಅಪ್ಪ ಸ್ಯಾಟರ್ಡೆ ಇದು ಅಕ್ಕು ಇಜ್ಜಿ ನೀ ಕೋಡೆ ಆತನ ಅಪ್ಪು ದೀಕನಲ್ಪ ఆయన ఆల్మం పొచ్చి అప్పుట ఆల్మం పొచ్చి పోయినలు పూర గొంబೆ కొర్లే పాప కొర్లే
ఇంకోర్లే అలా అన్న కొరలే ముందుకు హాయ్ హ్యాపీ బర్త్డే బిడ్డ బర్త్డే బాయ్ లక్కీ అన్నమ్మ తన్విష్ నిద్రడే అయ్యో రెడీ లక్కు రెడీ రెడీ అసలు ఎందుకురా క్వీన్ క్వీన్ తనకి దాదా వాడినా ఎక్కి దాదా అనుకున్నా క్వీన్నా ಕ್ವೀನ್ ಎರಡು ಜನ ಒಟ್ಟಿ ಉಂಟು ಅಲ್ಲಿಗೆ ಅಪ್ಪು ಊಟ ಕೂಚಾರಪ್ಪ ಕೂಚಾರಪ್ಪ ಅನ್ನೋದು फोटो शूट यान चंडी बेकार गई फुल चंडी माता प्रिपरेशन रेडी आते शूट पूरा जोकलापुर आंड जोकलापुर फोटो शूट आते नेक्स्ट केक कटिंग राजी प्रोग्राम स्टार्ट आगो केक अदा फ्रंट सेम जाग्रते केक दिले गाइस ओके बोला उंटले फ्रंट ಒಂಚೂರು ಕೈ ತರವಲೆ ಪಪ್ಪ ಒಂಚೂರು ಕೈ ತರವಲೆ हैप्पी बर्थडे टू यू बाबे फलिपु विश्वाम बरीरे माल्तारीरे बोल कोई कोई ओके ओके डन डन स्पेशल कबाबा ओ तवा कबाब ड्रई स्पैसी कादो स्पेशल इतने मध्याह्न अला कोल्ड कोल्ड मनसु पूरा रेडी बर्डे बॉय मनसु कांड इन्नेनो बत्तुतो कोड़े पेत्त नुक्कुदो ಇಲ್ಲ ಪೆತ್ತನ ಕುಟ್ಟಿ ಪೂಜೆ ಎಲ್ಲ ತಗೋರಂದ್ರೆ ಗೊತ್ತಾಗ್ತೀನಿ ಎನ್ನರ್ತಾ ಇದ್ದೆ ಹೋಯ್ತಾನೆ ಹೋಯ್ನಿ ಕೈ ಪೂರ ಟ್ರ್ಯಾಪ್ ಆದನು ಬರ್ಪುನ ನೆಟ್ಟು ಇಜ್ಜನ ಕೈ ಪೂರ ಬೂರ್ದು ಕೋಡೆ ಎಂಕಲ್ ಕತ್ತಲೆ ಕುಟ್ಟಿ ಪೂಜೆಗೆ ಪೆತ್ತ ಬೋಡು ಅಂತ ಲೆತ್ತೊಂದು ಪೋಯರ ಬತ್ತಿತ್ತೇರು ಅಗ್ಲೇರೆಲ್ಲ ಬತ್ತಿದ್ದಾರೆ ಬಟ್ ಎಂಕ್ಲ್ ಪಂಡವು ಆಪುಜಿ ಬಂಗೊಂಡು ಒಂದು ಆಡೆಲ್ಲ ಆಟಾಟ ಹೋಯ್ತೊಂದು ಪೋಯ್ನ ಪೋನಾಗ ದಾರ ಬರಾನೆ ಹೋಯ್ತೊಂದು ಬಂದು ಹೋದು ಫುಲ್ಲು ಗರಿ ಆತನು ಕೈ ಕಾರು ಪೂರ ಇನಿ ಬೇನೆ ಸೊ ಇನಿ ಬರ್ತಾರೆ ಅಂತ ಬರೋಡು ಆಪುಂಡು ಅಂಚೆ ಪೂರ ಕತೆ ಅದ ಮತ್ತದಾದ ಅಂತ ನಾನು ಏನಂದ ತಿರ್ತು ಕದಾ ಸೀದಾ ಜನ ಪೂರ ಬರಿದ್ದು ಅಲಸ್ಯರಂತೀರು ನಾನು ಒನ್ಸು ಅನ್ಬೇಕಾರೆ ಡ್ರಾಡ್ ಫಸ್ಟ್ ಡ್ಯಾನ್ಸರ್ ನಗಳು ಅನ್ಸಂಬ್ಲ ನಾನು ಎಲ್ಲ ಒನ್ಸು ಮಾಡ್ತೆ ಅಕ್ಕು ನಿಗಳು ಒನ್ಸು ಅಂದ್ರೆ ಮಾಮನ ಹುಡ್ದು ಕೇಂಡಾರ ಮಾಮಾಡ ಒನ್ಸು ಅಂಬ್ಲೆ ಅಮ್ಮ ಅಂದು ಇಜ್ಜದ ಓಯ್ ಕಬಾಬು ಓ ಇಂಜೆ ಅಂಬ್ಲೆಪ್ಪು ಅಲ್ಲೇ ಅಲ್ಲೇ ಇಲ್ಲಿ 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 ಏನು పోయా ఇంకా పోయా ఇలా పోయా దాదేగుందు నించినందు ಮೇರಾ ವನಸ್ಸು ಮಾತಂಗ ವನಸ್ಸು ಪೂರ ಆದಿತ್ತೆ ನಾನು ಒಂಚೂರು ಬರ್ತದೆ ಎಂಗ್ಲಿ ಪಿದಾಡುವ ನೋಡ್ಬಾರ್ದು ಫೋನಾಗ ಅಮ್ಮ ಅಂತೀರು ಅಕ್ಕ ನಗ್ಲೆಲ್ಲೇ ಬರ್ಪೇರಿಗೆ ಅಂಚೆ ಯಾನು ಬಿಡದಿ ಪಪ್ಪ ಅಂಚನೆ ಅಪ್ಪು ಗುಟ್ಟ ಕಾಯಿ ಮುನ್ನುಲ್ಲಿ ನಾವೇನ ಚಿಕ್ಕಪ್ಪನ ಮಗೆ ಅಂಚೆಂಗ್ಲು ಒಟ್ಟಿಗೆ ಪೋಪನಾಗ್ಲು ಖುಷಿ ಅಂಡು ಫುಡ್ ಪೂರ ಎಡ್ಡೆ ಎತ್ತಂಡು ಬಾರಿ ಎಡ್ಡೆ ಅಂಡು ಸರಿ ನಾನು ಒಂಚೂರು ಬರ್ತದ ಪಾತೆ ಒಂಚೂರು ರೆಸ್ಟ್ ಮಾಡಿ ಬುಕ್ಕ ಪಿದಾಡೋದಿಲ್ಲ ಬಾರಿ ಪೆಲಕಾಯ್ದ ಕಮ್ಮಯ್ಯನ ಬರೋದಿತ್ತು ನಾನು ಎತ್ತೆನಾ
హ్యాపీ బర్త్డే అక్కన హస్బెండ్ బావ దుబాయ్ సో ఆ వీడియో కాల్ లేరు ఏం చోలారు బర్త్డే గమ్మత్తు పనసపూర ఆదిత్య సిట్ అవుట్ చేస్తూ ఉంది నే మూలు హాయ్ మాప్లే ಬಾಯ್ ಬರ್ಬಾ ಮಮ್ಮಿ ಹೌದಲ್ಲ ಕಟ್ಟೋಲ್ಲ പോയതപ്പോ ಬಾಯ್ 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 ಈ ಕಂಡದ ಐಸ್ ಕ್ರೀಮ್ ಫುನತ ಕಂಡದ ಐಸ್ ಕ್ರೀಮ್ ಫುನ ಏರೆಗ್ಲ ಗೊತ್ತಿಜಂದೆ ಅಕ್ಕ ಗೊತ್ತಿಜಂದ ಏರ್ ಎಲ್ಲಿಯಮ್ಮ ಕೊರ್ನಾನ ಎಲ್ಲಿಯಮ್ಮ ದಾನೆ ಅಮ್ಮ ಕೊಡ್ಚಾರ ಅಮ್ಮ ಕೊಡ್ಚಾರ ಈ ಥರ ಎಲ್ಲ ಐತೆ ಎಕ್ಸಿ ಉಂಡ ಎಕ್ಸಿ ಎಕ್ಸಿ ಇಂತೆಮ್ಮ ಉಂಡ ಇಜ ಟಾಟಾ ಏನ್ ಬರ್ಪೆ ಬಾಯ್ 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 ಬರ್ಪಾರ ಬರ್ಪಾರಿ ದೇಕ್ ಏಬು ಅಜ್ಜಿ ಬಾಲೆನ ತುಳ್ಳೆ ಅಪ್ಪ ಟಾಟಾ ಪ್ಲೈನ್ తీసుకోర్లే అవి ప్లైన్ తీసుకోర్లే ఏం చెప్ప ఏమన్నా కీ అల్ప ఉండ కన్నడకల కీల టీవీ తల్ప అక్కు ಬರ್ಪಾರಿ ರೇ ಆಯ್ತು ಗಾಡಿ ಡಿಕ್ಕಿ ಹೊಡಿ ನನ್ನ ಪಿದಾಡಿಯ ಎನ್ನ ಗಾಡಿ ಅಲ್ಪದಿದೆ ఉందా రెడ్ ఐస్ క్రీమ్ నీకు పడుతుందా ಅಪ್ಪು ಗುಟ್ಟಾಗ ಐಸ್ ಕ್ರೀಮ್ ಬರ್ತೀರಿ ಎಸ್ ಗಾಡಿ ಮುಗ್ದಿತ್ತು ಅಂಕಲ್ ಮುಲ್ಪರ್ತಿದ್ದೆ ಸೀದಾ ಬಿದಾಡ್ನಿ ಅಕ್ಕನ ಗಾಡಿಲ ಮೂಲೆ ಉಂಟು ಓಕೆ ಇಂಥ ಲಾಗ್ ಹಿಡಿಗೆ ಎಂಡ್ ಮಲ್ಪುಗ ಟಾಟಾ ಅನ್ಪು ಬಾಯ್ ಬಾಯ್ ಒಂದು ಮಾತಾಡಲು ಬಾಯ್ ಬಾಯ್ ಎಸ್ ವಿಡಿಯೋ ಗಣಪಟ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಪನ್ನದು ಬಾಯ್ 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 ಬಿದಾಡ್ಕ ಓಕೆ ಚಾನು ಬಾಯ್ ಅಪ್ಪು ಬಾಯ್